ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನಲ್ ನಮ್ಮ ಕುಳ್ಳ ತುಳು ಕಾಸ್ಟ್ ಲಾಗ್ ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ಪದ ಬೇರೆ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನಲ್ ಏರ್ ಮತ್ತೆ ಸುರುತು ಒಂದು ಲೇರ್ ಸಬ್ಸ್ಕ್ರೈಬ್ ಮಲ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಸೈಡ್ ನಂಜು ಬೆಲ್ ಬಟನ್ ಉಂಡು ಅವೇ ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದೇಪ ನೆಕ್ಸ್ಟ್ ಲಾಗ್ ಪರ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪ ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ಪಗ ಬೆಲ್ ಇತ್ತೆ ಗಂಟೆ 7 ಆ್ಯಂಡ್ ನನ್ನ ಡ್ಯೂಟಿಗೆ ಪೋಯರುಂಡು 9 o'clock ನಮ್ಮ ಅಲ್ಪೋಡು ಫೈನಲಿ ನಮ್ಮ ವರ್ಕ್ ಮಾತಾಂಡ್ ನನ್ನ 8:30ಗೆ ನಮ್ಮ ಎತ್ತೆ ಪಿದ್ದಾಡ್ದು ಕೊರಗಜ್ಜನ ಟೆಂಪಲ್ ಪೋಡು ಅಲ್ಪರ್ದ 1 ಗಂಟೆಗೆ ಆಫೀಸ್ ಉಂಡು ಡ್ಯೂಟಿ ಪೋಡು ಪೋಯಿ ಅಲ್ಪರ್ದ ನಿಕ್ಲೆ ಲಾಗ್ ಪಾಡ್ವೆ ನೈಟ್ ನಮಕ್ ರಾಜರಾಜೇಶ್ವರಿ ಟೆಂಪಲ್ ಪೋಯರುಂಡು ಅಲ್ಪರ್ದಲ್ಲ ನಿಕ್ಲೆ ಲಾಗ್ ಪಾಡ್ವೆ ನಮ್ಮ ಪಿದಾಡ್ದ ಡ್ಯೂಟಿಗೆ ಪೋಡು ಪೋಯ್ ನಮ್ಮೆತ್ತೆ ಕುತ್ತರ್ದ ಕೊರಗಜ್ಜನ ಕಟ್ಟೆಗೆ ಪೋಯ ಅಲ್ಪ ವೀಡಿಯೋ ಮಲ್ಪೇರ ಪರ್ಮಿಷನ್ ಇಜ್ಜಿ ಅಂಚದ ವೀಡಿಯೋ ಮಲ್ತಿಜ್ಜಿ ಪೋಯ್ ನನ್ನ ಡ್ಯೂಟಿಗೆ ಪೋಡು 1 ಗಂಟೆಗೆ ಡ್ಯೂಟಿ ಪೋಡು ಏನ ಪೋಯ ರೀಚ್ ಆವಡು ಪೋಯ್ ನಮ್ಮ ಇತ್ತೆ ಏನಪ್ಪ ಪಾರ್ಕಿಂಗ್ ರೀಚ್ ಆಯ ಅಂದು ನಮ್ಮ ಏನಪ್ಪ ಇದೆ ಪಾರ್ಕಿಂಗ್ ನನ್ನ ಡ್ಯೂಟಿಗೆ ಪೋಡು ಇತ್ತೆ 9 o'clock कुछ 5 minutes उंडु पोई ड्यूटी पे नहीं क्यों बोलने का थोड़ा प्रॉब्लम होगा तब मैं आपको
ಇತ್ತೆ ಟೈಮ್ 6 PM ಆಂಡ್ ಇಲ್ಲಡುಲ್ಲ ಅನ್ನತ್ತೆ ನೆಕ್ಸ್ಟ್ ಕಿಚನ್ ಅಂತೆ ವರ್ಕ್ ಉಂಡು ರೈಸ್ ಕರಿ ಅಂದೀತೆ ಆಲ್ರೆಡಿ. ಸೊ ನೆಕ್ಸ್ಟ್ ನಮಕ್ ಪೋಯರೆ ಪುನುಕುತ್ತ ರಾಜರಾಜೇಶ್ವರಿ ಟೆಂಪಲ್ ಪೋಯರುಂಡು ಅವು ಬೊಕ್ಕ 7:30 8 PM ಆನಗ ಅಲ್ಪರ್ದ ನಿಕ್ಲೆ ಲಾಗ್ ಪಾಡ್ವೆ 10 ಕಿಚನ್ ಡುಪ್ಪೆ. ಫಸ್ಟ್ ಲೈಕ್ ಮಲ್ಪ್ಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸುರುತು ಒಂದು ಲೇರ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಸೈಡ್ ಫ್ರೆಂಡ್ ಬೆಲ್ ಬಟನ್ ಅವನ ಮರೆ ಬಂದು ಪ್ರೆಸ್ ಮಲ್ಪ್ಲೆ ದೆಪ ನೆಕ್ಸ್ಟ್ ವ್ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕು.